Let's go. Let's go. ತಿಪ್ಪಿಡಬಾರ್ದು ಉಪ್ಪು ತುಪ್ಪಿನ ಬಣ್ಣ ಮಸ್ತ್ ಇಷ್ಟ. పోయా ఉలాయి పోయా ಹಾಯ್ ಹಲೋ ನಮಸ್ಕಾರ ಮಾತರಿಗಳು ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ. ಪಾನು ಯಾನಿಕ್ ಬಂದು ಕೊರ್ನಿ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ. ಎನ್ನ ವಾಯ್ಸ್ ಅವು ನೆತ್ತಲೆ ಕೆಲ್ಲೆ ಜೋಕುಲೆ ಕಾರ್. ಓಕೆ ನಮಸ್ಕಾರ ಮಾತರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ನಮ್ಮ ಇಲ್ಲಡೊಂಜಿ ಅಗೆಲುಂಡು ಅವು ದಾದ ಪಂಡ ನೆಟ್ಟೆ ಒಂಜಿ ಬಾಕುಲ ಅಜ್ಜ ಉಲ್ಲೇರು ಅರ್ನ ಅಗೆಲುಂಡು ಅಂಚ ಇನಿ ಯಾ ನಾವಿತ್ತ ಕೆಲವು ನಿಕ್ಲೆ ಕ್ಲಿಪ್ಪಿಂಗ್ಸ್ ನಿಕ್ಲ ಒಟ್ಟಿಗೆ ನಾನು ಶೇರ್ ಮನ್ಪಡೊಂದುಲ್ಲ. ಅಗೆಲ್ಗೆ ನಮ್ಮ ದೀಚುಲ ಬೈದೆ ಒಗ್ಗರ್ದು ಬೊಕ್ಕ ಅಂಕಲ್ ನಕ್ಲಿ ಮತ್ತು ಉಲ್ಲೇರು ಯಾನಿಕ್ಲೆಗ್ ಮಾತರೆನ್ನ ಅವರ ಇಂಟ್ರಡ್ಯೂಸ್ ಮಂತು ಕೊರ್ಪೆ ಬೊಕ್ಕ ದಲ ಪಣ್ಣ ಪನ್ಬೆ ಅವು ಲಾಗ್ಡ್ ಬೈದನ ಬಾಬುಲಜ್ಜನ ಫಸ್ಟ್ ಪಾಡ್ದನ ಇಜ್ಜಿ ನಿಜವಾದೊಂದು ಅಗೆಲುಂಡತೆ ನಮ್ಮ ಇಲ್ಲಡ್ ದೈವದ ಪರ್ವ ಆಪುಂಡತೆ ಅವೆರ್ದು ದುಂಬ ಆವೊಡಿತ್ತಂಡು ಅಂಡ ದಾದನ ಮೂಲು ಒಂಚೂರು ನೆನಪಿಜ್ಜಂದೆ ಇತ್ತೆ ಮಂತೊಂದುಲ್ಲೇರು. ಸೊ ಇತ್ತೆ ಮಂತಿನಡ್ದು ಅವರ ಎಂಕಲ ಒಂಜಿ ತಿಕ್ಕಂಡು ಅಗೆಲು ಪನ್ನೊಂದು ಇನ್ನಿತ ವ್ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ. ಅಮ್ಮ ಮತ್ತೆ ಅಡಿಗೆ ಮಂತೊಂದುಲ್ಲೇರು ಬೇರೆ ಮೂಲ ಬಂಜಿ ಹೋಯ್ತಂದುಲ್ಲೇರು ಪೋಲ ಯಾಲ ಎಂಕಿತ್ತೆ ಅಗೆಲ್ದ ಕಜಿ ಪೆಂಡನೆ ಮನ್ಪೆರೆ ಬಂತೇರು ಅಂಚ ಯಾನ್ ನನ್ನ ಪಿದಡುನಿ ಮನ್ಪೆರೆ ಇನ್ನಿತ ವ್ಲಾಗ್ನ ಎಂಕ್ಲು ಸ್ಟಾರ್ಟ್ ಮಂತೊಂದುಲ್ಲ. ಬೊಕ್ಕ ಎಂಕಲ್ನ ಹೇರನ್ ಮತ್ತೊಂಚೂರು ಇಗ್ನೋರ್ ಮನ್ಪುಲಿದ್ದ ಪಂಡ ಮಂಡ ನಿಲಿಕೆ ಎಣ್ಣೆ ಪಾರ್ದ ತರೆಕ್ ಅದ ತರೆ ನಿಲಿಕೆ ಎಣ್ಣೆ ಪಾರ್ದ ಫುಲ್ ಉಂದ ಎಣ್ಣೆ ಮತ್ತ ಪಾರ್ದು ಫುಲ್ ಉಂದ ಆತುಂಡು ನರಕ್ಕ ತೋಜುಂಡು. ಬೊಕ್ಕ ನಮ್ಮಡ ಕೆಲವು ಪ್ರೊಡಕ್ಟ್ ಉಂಡು ರೆಡಿ ಟು ಮಾರ್ಕೆಟಿಂಗ್ ಬೇ ಮಾರ್ಕೆಟಿಂಗ್ ಮನ್ಪಾಯ್ತಾ ಓ ಗೊತ್ತುಂಡೆ ಫೇಸ್ ವಾಶ್ ಫಾರ್ ಫೇಸ್ ಗ್ಲೋ ಬೊಕ್ಕ ಒಂದು ಥೈರಾಯ್ಡ್ ಇದಕ್ಕೆ ಅಂಚಿನ ಮತ್ತು ಕೆಲವು ಪ್ರಾಡಕ್ಟ್ಸ್ ಉಂಡು ನಿಕ್ಲೆ ಬೋರ್ಡ್ ಅಂಡ ಕಮೆಂಟ್ಸ್ ಮನ್ಪುಲ ಐತ ಬಗ್ಗೆ ಒಂಜಿ ವ್ಲಾಗ್ ಮನ್ಪುಗ ನಮ್ಮ ಬೋರ್ಡ್ ಅಂಡ ಕಮೆಂಟ್ಸ್ ಮನ್ಪೊಡೆ ಕಮೆಂಟ್ಸ್ ಮನ್ಪೊಡೆ ಬೊಕ್ಕ ಹಾಯ್ ಬನ್ನಂಗೆ ಒಂದು ನಮ್ಮ ಮತ್ತು ಅಗೆಲ್ಗೆ ಮತ್ತು ಬೈದೇರು ನಾನು ಆಯ್ತು ಆಂಟಿ ನಕ್ಲಿ ಮತ್ತು ಬೊಕ್ಕ ಬರ್ಪೇರು ಅಂಕಲ್ ಹಾಯ್ ಪನ್ನರ ಓಕೆ ಇನ್ನಿತ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮನ್ಪಗೆ ಏನಾದ್ರು ಲೆಟ್ಸ್ ಗೋ ಏತ್ ಆಪುಂಡ ಅತ್ಯಾನ್ ಕ್ಲಿಪ್ಪಿಂಗ್ಸ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಪನೊಂದು ನಾನು ಒಂಚೂರು ಅಡಿಗೆ ಮನ್ಪರೆ ಪೋಪೆದ ಪಂಡ ನಮ್ಮ ನೆರ್ಪೆ ಇಂದೇ ಎಂಕಲ್ ಆಮೇಲೆ ಚಿನ್ನ ಅಂಕಲ್ ಬಂದು ಆಗೆಲ್ಗೆ ಮತ್ತು ಮಕ್ಕಳು ಮತ್ತು ತಾತನ ಕುಟುಂಬದಾಕ್ಲು ಅಂಚ ನಮ್ಮೆಲ್ಲಡ ಬೈದೇರು ಅಂಕಲ್ ಹಾಯ್ ಬನ್ನೆ ಮಕ್ಕಳು ಮತ್ತು ನಮ್ಮ ವಿಡಿಯೋ ಕಂಟಿನ್ಯೂಸ್ ತೂಪೇರು ಅತ್ತೆ ಅಂಕಲ್ ಅಂದು ಮಕ್ಕಳನ್ನ ಒಂದು ಇಲ್ಲಡ್ ಮತ್ತು ತೂಪೇರಿಗೆ ಮಾತೇರ್ಲ ಅಂಚ ಖುಷಿ ಆಪು ನಮ್ಮ ಮಕ್ಕಳ ವಿಡಿಯೋ ತೂಪೇರು ಪನ್ನಾಗ ಅಂಕಲ್ ಕೋರಿ ಮಂತೊಂದುಲ್ಲೇರು ಪಾಟ್ ಪುಟ್ಟೆತ್ತಲೆ ಬ್ಯಾಗ್ ಬತ್ತೊಂದು ಬಿದರ್ದೆ ಇಂಕಲ್ ಎಲೆಕ್ಟ್ರಿಕ್ ಗಾಡಿದ ಚಾರ್ಜ್ ದೀವಾರ ಪಿದಾರ್ದಿ ಬೊಕೊಂಚಿ ದಾದ ಗೊತ್ತುಂಡೆ ನಿಕ್ಲೆಗ್ ಏನಂಚು ಪನರತ್ತೆ ಏನಂಚು ಕಾರುಂಗಿಲ ದೆತ್ತೊಂದೆ ಪೊಸತ್ ತುಲೆ ಚೂರು ನೈಲ್ ಪಾಲಿಶ್ ಇಜ್ಜಂದೆ ಕಾರು ಚೂರು ನರಕ ತೋಜುಂಡು ನೆತ್ತುಲೆಗೆ ಎಂಚೆ ತೋಜುಂಡು ತುಲೆ ನಮ್ಮಗ್ ಮಾತ್ರ ಇಷ್ಟ ಆಯ್ಜಿ ವಿಜಿಗಲ ಇಷ್ಟ ಆಯ್ಜಿ ವಿಜಿಲ ಪನೊಂತೇರು ದಾದ ಅಂಚಿನ ದೆತ್ತೊಂದ ನಂಡು ಎಂಕ್ಲೆಗ್ ಇಷ್ಟ ಅಂಡು ಕ್ಯೂಟ್ ತೋಜೊಂದುಂಡು. ಸೊ ನಿಕ್ಲಿ ಪನ್ನೆ ಎಂಚ ಉಂಡೊಂದು ಎಂಕಲ್ನ ಅಡಿಗೆ ರೂಮ್ ಪೂರ ಫುಲ್ ಆತ ನೀನಿ ತೆತ್ತಿ ಎಂಕ್ ಅಮ್ಮ ಓ ನಿಕ್ಕಬೋಡಾ ನಿಕ್ಕಬೋಡಾ ಅಂದ ಒಂದು ಪುಳಿ ಮುಂಚಿಗೆ ಅರೆಪ್ ಕೊದ್ಯೋನುಂಡು ಫುಲ್ ಪುಗ್ಗೆ ಆತನು ಕೋರ್ದ ರೇಸ ಒಂದುಂಡು ಫುಲ್ ಪುಗೆ ಜಿಂಜಿದು ಹೊತ್ತು
ಎಂಕುಲಿತ್ತ ಎಂತ ಪುಳಿ ಮುಂಚಿ ಉಪ್ಪು ತೀಯರ ಬೈತೀನಿ ಅಂಚೆಂಬೆಲ್ಲ ಬತ್ತು ಕುಲೋಂದು ನೆಟೆ ನಮ್ಮ ಫುಲ್ ಬಿಸಿ ಅದೇ ಎಂಕಿಂದು ತಿಪ್ಪಿಡಬಾರ್ದು ಉಪ್ಪು ತುಪ್ಪಿನ ಬಂಡ ಮಸ್ತ್ ಇಷ್ಟ ಹಾಗೆ ಅಂತ ತಿಪ್ಪೆ ಕಂದಿನ ಬಾ ಫುಲ್ಲು ಅವ್ರು ಓದ್ತಿಯ ಮಿಡ್ಲು ನೆಟೆ ಹಾಂ ಫೋಕಸ್ ಆಂಡಿ ಎಸ್ ಆಯ್ತು ತಿನಿಯರ್ನೇ ಸ್ಟಾರ್ಟ್ ಮಂದೆ ಕೆಂಪು ಮೊನೆದೆ ಪೋಯ ಉಲಾಯ್ ಪೋಯ ಪೋಯ ಹೋಗಡೆ ಬರೀಕ್ ರೀತಿನಿ ಸೈಡ್ ಗತ ಹುಜೆ ఏదన్నా కాలాకు ಗೊಬ್ಬರ ಹೋಗ್ತೇನ ತಕ ಈ ಅಡ್ಡರ್ಲಕ್ಕ ಚಿನ್ನು ಪಪ್ಪನ ಒಂದು ಮೀನೆಲ್ಲ ಇಷ್ಟ ಅಲ್ಲ ಅಜ್ಜರಿ ಫುಲ್ ಕತ್ತಲ್ಲ ಗಂಡ ದಾರಿ ಅಂಕಲ್ ತೂಣು ತೂಣು ನಾ ಇಲ್ಲಿ ಬರ್ತೀನಿ ಗೊತ್ತಾ ಬಜ್ಜಿ ಅಲ್ಲ ಅಲ್ಲ ಫುಲ್ ಕತ್ತಲುಂಡವೆ ನೆಟೆ ಬರ್ಸ ಬರೋಂದುಂಡು ಅವಿರ್ದು ಮಿಂಕಲ್ ಬಲಸು ದಾವುಡು ಅಂಚ ಬೇಗ ಬೇಗ ಮುಂದೆ ಇರೋಂದುಲ್ಲೆ ಬರ್ತೀರಿ ಈ ಬಾಗಿಲ ಜರ ಬಂದು ತಪ್ಪಾತಂದು ದೇವರನ್ನ ಪರವರು ದುಂಬು ಇದರಿಂದ ಆಗಿ ಪಕೋರನ್ನು ಬಂದು ಆಗಿ ಹೋಗಿ ನಡುವ ಇಂಟ್ಲಿದ ಅನ್ನ ಮದಕ್ಕೆ ತಗೊಂಡು ಇಂಟ್ಲಿಗೆ ಮಾತು ಬರಲಿ ಇಂತೇನೆ ಇಂಕುಲು ಬಲಸಿಟ್ಟು ಅನೇಕ ಥರದ ಹೆಚ್ಚು ಕಮ್ಮಿ ಏರಮೇರ ತಪ್ಪು ತಾಂಗತ್ತನ್ನು ಬುಡುಪತ್ತದು ತಿರ್ತು ಭೂಮಿ ತಾಯಿ ಮೆತ್ತಿ ಸೂರ್ಯನಾರಾಯಣದೇವರಂತ ತೂದು ಅಂಚಿನ ಅಪ್ಪ ರಾಜರಾಜೇಶ್ವರ ಅಂತ ತೂದು ನಮ್ಮ ಇಂಕುಲು ನಮ್ಮನ್ನು ಬರ್ತಿದ್ದ ದೀವಲಂತ ತೂದು ಇಂಕುಲು ಬಲಸಿತ್ತಿನ ಹಾಗೆಯನ್ನು ಪರಿಪೂರ್ಣ ಈರು ಸ್ವೀಕಾರ ಮಾಡ್ತದೆ ನೀವು ಬರ್ಪಿಂಚಿತ್ತಿನ ದೋಷಗೂ ಅಡ್ಡ ಉಂಟದು ಕಂಜಿ ಕೈಕಂಜಿಗೆ ಜೋಕುಲು ಬಾಳೆಲಿಗೆ ಎಂಕುಲಿಗೆ ಸಂಸಾರವು ಮಾತೆರೆಗಳ ಬರ್ಪಿಂಚಿತ್ತಿನ ತಾಪತ್ರತಿನ ಪರಿಹಾರ ಮತ್ತು ಕೊಟ್ಟು ರಕ್ಷಣೆ ಮತ್ತು ಕಾಪಾಡೋದು ಬಂದು ಬಾಕಲಾಗಿ ಕೇಳು ಪೂರ ಕೈಗಾರ ಈರು ಪಕ್ಕದಲ್ಲಿ ಪರವರುಡು ಇತ್ತಿನಕ್ಲಿಗೆ ಇಂಚಿನ ವೀಡಿಯೋಸ್ ಮತ್ತು ತೂಂಡ ನಿಕ್ಲಿಗಲ ಇಲ್ಲದ ಮತ್ತು ನೆನಪಾವು ಐಕೋಸ್ಕರ ಏನಿಡ್ತ ಆಪುನಾತ್ ಇಲ್ಲಿಯ ವೀಡಿಯೋ ಉಂಡಲ್ಲ ಮಲ್ಲೆಚ್ಚಿ ತೂಪು ನಕ್ಲಿಗೆ ನಮ್ಮ ತುಳುನಾಡದ ಕಲ್ಚರ್ ಮಾತ ಗೊತ್ತಾವಡ್ ಪನ್ಪುನ ಒಂಜಿ ಕಾರಣಗ್ ಯಾನ್ ಇಂಚಿನ ವೀಡಿಯೋಸ್ ಮಾತ ಮಂದ್ ಪಾಡೊಂದುಲ್ಲೆ ನಿಕ್ಲೆಗ್ ಈ ವೀಡಿಯೋಸ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಜರ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಮಾತರಿಗಳ ಬಾಯ್.